ಸೋಮನಾಥ ದೇವರನ್ನು ವಂದಿಸ ಒಂದು, ಕೊಂಡಾನದ ಸತ್ಯಗಳನ್ನು ವಂದಿಸ ಒಂದು, ಈ ಸಾಯಿಬಾಬಾ ಮಂದಿರದ ಗುರುದೇವರಿಗೆ ವಂದಿಸ ಒಂದು, ಈ ಸಾನ್ನಿಧ್ಯದ ಮಾಗಣಪತಿ ಅಂಚನೆ ನಾಗದೇವರು ರಕ್ತೇಶ್ವರಿ ದೇವಿ ಪರಿವಾರ ದೇವರಿಗೆ ಮಾತ ವಂದಿಸ ಒಂದು, ಇನ್ನಿತ ಈವಂಜಿ ವೇದಿಕೆಡುಪ್ಪು ನಂಚನ ಎಂಕಲ್ನ ಮಾತ ಆತ್ಮೀಯರು ಅಂಚನೆ ಈವಂಜಿ ಟ್ರಸ್ಟಿದ ಪ್ರಧಾನರಾಯನಂಚನ KT ಸುವರ್ಣರು ಇಂಥ ಈ ವೇದಿಕೆ ಉಳ್ಳೇರು ಅಂಚನೆ ಈ ಆಡಳಿತದಾರ ಮುಕ್ತೇಶ್ವರಾಯನಂಚನ ಸುರೇಶ್ KP ಉಳ್ಳೇರು ಅಂಚನೆ ಎಂಕಲ್ನ ಆತ್ಮೀಯರು ಏಜಶೇಖರ್ ಅಂಚನೆ ಕರ್ಕೇರರು ಉಳ್ಳೇರು ಅಂಚನೆ ರವಿಕೊಂಡಾನ ಅಂಚನೆ ಮಾತ ಈ ವೇದಿಕೆ ಡುಪ್ಪನಕ್ಕೆ ಮಾತ ಅಭಿನಂದನೆ ಮಲ್ತೊಂದು ಇನಿ ಸಾಯಿಬಾಬಾ ಮಂದಿರದ 7ನೇ ವರ್ಷದ ವಾರ್ಷಿಕೋತ್ಸವದ ಆಮಂತ್ರಣ ಪತ್ರಿಕೆಯನ್ನು ಇತ್ತೆ ಬಿಡುಗಡೆ ಮಲ್ತ ಈ ವರ್ಷದ 7ನೇ ವರ್ಷದ ಕಾರ್ಯಕ್ರಮ ಬರ್ಪುನ ಏಪ್ರಿಲ್ 9 ತಾರೀಕು ಹಿಡಿದು ಏಪ್ರಿಲ್ 11 ತಾರೀಕು ಮುಟ್ಟ ಬೇತೆ ಬೇತೆ ವೈದಿಕ ಅಂಚನೆ ಧಾರ್ಮಿಕವಾಯಿನಂಚಿನ ಆಚರಣದೊಟ್ಟಿಗೆ ಈ ಸಾಯಿಬಾಬಾ ಮಂದಿರೋಡು ನಡಪೆರುಂಡು 9 ತಾರೀಕು ದಾನಿ ಗಣಪತಿ ಹೋಮ ಅಂಚನೆ 6 ಗಂಟೆಗೆ ದೀಪ ಪ್ರಜ್ವಲನೆ ಭಜನೆ ಸಂಕೀರ್ತನ ಸೂರ್ಯ ಉದಯ ಹಿಡಿದು ಸೂರ್ಯಾಸ್ತ ಮುಟ್ಟ ನಡಪೆರುಂಡು ಅಂಚನೆ 10 ತಾರೀಕು ಶ್ರೀ ರಾಮತಾರಕ ಯಜ್ಞ ಅಂಚನೆ ದೇವರನ್ನ ಸಾಯಿಬಾಬಾ ದೇವರನ್ನ ಪೇಟೆ ಸವಾರಿ ಬಕ ಪಲ್ಲಕ್ಕಿ ಉತ್ಸವ ನಡಪೆರುಂಡು ಅಂಚನೆ ರಕ್ತೇಶ್ವರಿ ದೇವಿನ ನೇಮೋತ್ಸವಲ ನಡಪೆರುಂಡು ಈ ಬೇತೆ ಬೇತೆ ಈ 7ನೇ ವರ್ಷದ ಮಹಾ ಕಾರ್ಯಕ್ರಮಡು 11 ತಾರೀಕು ದಾನಿ ಸೋಮವಾರ ದಾನಿ ನಾಗದೇವರಿಗೆ ಕಾಂಡೆ ಪಂಚಾಮೃತ ಅಭಿಷೇಕ ಅಂಚನೆ ತಂಬಿಲ ಸೇವೆ ಬೊಕ್ಕ 7 ಗಂಟೆಗೆ ರಾತ್ರಿ 7 ಗಂಟೆಗೆ ಸರಿಯಾದ ರಕ್ತೇಶ್ವರಿ ಬೊಕ್ಕ ಗುಳಿಗ ದೈವದ ನೇಮೋತ್ಸವ ನಡಪೆರುಂಡು ಈ ಒಂಜಿ ಕಾರ್ಯಕ್ರಮಡು ಈ ಊರದ ಅಂಚನೆ ಈ ಮಾತಾ ಭಕ್ತಾದಿಲ್ಲ ಹೆಚ್ಚಿನ ಸಂಖ್ಯೆಡ್ ಭಾಗವಹಿಸೋಡು ಈ ಸಾಯಿಬಾಬಾ ಮಂದಿರ ಕೇವಲ ಒಂಜಿ ಧಾರ್ಮಿಕ ಚಟುವಟಿಕೆಗೆ ಮಾತ್ರ ಒಂಜಿ ಮೀಸಲಾವಂದೆ ಈ ಪರಿಸರ ಉಡುಪುನಂಚಿನ ಅನೇಕ ಭಕ್ತರಿಗೆ ಈ ಒಂಜಿ ಸಾಯಿಬಾಬಾ ಮಂದಿರ ಹಿಡಿದು ಬೇತೆ ಬೇತೆ ರೀತಿದ ಸಹಕಾರಣ ಕೊರ್ಪುನಂಚಿನ ಒಂಜಿ ಆಧ್ಯಾತ್ಮಿಕ ತಾಣವಾದುಂಡು ಈ ಸಾಯಿಬಾಬಾ ಮಂದಿರ ಈ ಸಾಯಿಬಾಬಾ ಮಂದಿರ ಮೂರು ನಿರ್ಮಾಣ ಆಯ್ನಡ್ದು ಬುಕ್ಕ ಮುಲ್ಪ ಬೇತೆ ಬೇತೆ ಸಾನ್ನಿಧ್ಯಗಳ ನಿರ್ಮಾಣ ಆಡು ಉದಾಹರಣೆಗೆ ಗಣಪತಿ ದೇವರನ ಒಂಜಿ ಸಾನ್ನಿಧ್ಯ ನಿರ್ಮಾಣ ಆಡು ಅಂಚನೆ ರಕ್ತೇಶ್ವರಿ ದೇವಿನ ಒಂಜಿ ಸಾನ್ನಿಧ್ಯ ನಿರ್ಮಾಣ ಆದು ನಾಗದೇವರನ ಸಾನ್ನಿಧ್ಯ ಗುಳಿಗ ದೈವದ ಈ ಒಂಜಿ ಸ್ಥಳದ ಗುಳಿಗ ದೈವನ ಸಾನ್ನಿಧ್ಯ ಮಾತ ನಿರ್ಮಾಣ ಆದು ಈ ಒಂಜಿ ಪರಿಸರಡು ಧಾರ್ಮಿಕವಾದ ಆಧ್ಯಾತ್ಮಿಕವಾದ ಎಡ್ಡ ಒಂಜಿ ಚಿಂತನನ್ನು ಕೊರ್ಪುನಂಚಿನ ಒಂಜಿ ಮಂದಿರ ಆದು ಬೆಳಗೊಂದುಂಡು ಅಂಚನೆ ಟ್ರಸ್ಟ್ ಇಡುಪ್ಪುನಂಚಿನ ಮಾತ ಕೊಡುಗೈ ದಾನಿಲು ಸಮಾಜಗೂ ಅನೇಕ ರೀತಿದ ಸೇವೆ ಕೊರ್ನಂಚಿನ ಮಾತ ಗಣ್ಯರೇ ಈ ಒಂಜಿ ಟ್ರಸ್ಟೆಡ್ ಮಾತೆರ್ಲ ಒಟ್ಟಾದುಳ್ಳೇರು ಆಯ್ತಾ ಒಟ್ಟಿಗೆ ಸಮಾಜಗೂ ಬೋಡಾಪನಂಚಿನ ಬೇತೆ ಬೇತೆ ರೀತಿದ ಸಹಕಾರವನ್ನು ಕೊರಿಯರೆ ಮಾತೆರ್ಲ ಒತ್ತಟ್ಟಾದ ಈ ಒಂಜಿ ಆಜಿ 7 ವರ್ಷೋಡು ನಿರಂತರವಾದ ಸಾಯಿಬಾಬಾ ಮಂದಿರೋಡು ಎಡ್ಡ ರೀತಿದ ಸಮಾಜ ಸೇವೆ ಎಲ್ಲ ನಡತೊಂದು ಬೈದನಂಚಿನ ಒಂಜಿ ಮಂದಿರ ಈ ಒಂಜಿ 7ನೇ ವರ್ಷದ ಕಾರ್ಯಕ್ರಮಡು ಭಕ್ತಾದಿಲು ಹೆಚ್ಚಿನ ಸಂಖ್ಯೆಡ್ ಭಾಗವಹಿಸಿದೆ ಗಣಪತಿ ದೇವರ ರಂಗಪೂಜೆ ಅಂಚನೆ ಸಾಯಿಬಾಬಾ ದೇವರ ರಂಗಪೂಜೆ ರಕ್ತೇಶ್ವರಿನ ನೇಮೋತ್ಸವ ಗುಳಿಗ ದೈವದ ನೇಮೋತ್ಸವ ನಾಗದೇವರನ ತಂಬಿಲ ಸೇವೆ ನೆಟ್ ಮಾತು ಹೆಚ್ಚಿನ ಸಂಖ್ಯೆಡ್ ಭಾಗವಹಿಸೋಡು ನಿತ್ಯ ನಿರಂತರವಾದ ಅನ್ನದಾನ ಸೇವೆ ನಡಪುನ ನೆಟ್ ಮಾತು ಭಾಗವಹಿಸಿದು ಈ ಊರದ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡ್ ಸಹಕಾರ ಕೊರದು ಸಾಯಿಬಾಬಾ ದೇವರನ ಅಂಚನೆ ಪರಿವಾರದ ದೈವಳ್ನ ಗಂಧಪ್ರಸಾದವನ್ನು ಪಡೆಯೋಡು ಪಂಡದು ಎಂಕುಲು ಈ ಸಮಿತಿದ ಮುಖಾಂತರ ಆಡಳಿತ ಸಮಿತಿ ಮುಖಾಂತರ ನಾನು ಒಂದು ಮನವಿನ ಮಲ್ತೋನು ಶಿರಡಿ ಸಾಯಿಬಾಬಾ ಮಂದಿರದ 7ನೇ ವರ್ಷದ ಈ ಒಂದು ಕಾರ್ಯಕ್ರಮದ ಇಂಥ ಎಂಗ್ಲ ಟ್ರಸ್ಟ್ಗಳ ಮೀಟಿಂಗ್ ಮೂಲಕ ಈ ಊರ್ದ ಅಂಜನೆ ಪರ ಊರ್ದ ಮಾತ ಭಕ್ತಾದಿಲು 9, 10, 11 ಈ 3 ದಿನ ಕಾರ್ಯಕ್ರಮ ನಡೆಪೆರುಂಡು 1ನೇ ತಾರೀಕಿಗೆ ಭಜನಾ ಸಂಕೀರ್ತನ ಅಂಚನೆ ರಂಗಪೂಜೆ ಬೇತೆ ಬೇತೆ ಹೋಮಲು ನಡೆಪೆರುಂಡು ಅಂಚನೆ 10ನೇ ತಾರೀಕಿಗೆ ಪೇಟೆ ಸವಾರಿ ಅಂಜನೆ ಪಲ್ಲಕ್ಕಿ ಉತ್ಸವ ಇತ್ಯಾದಿ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮ ನಡೆತದೆ 11ನೇ ತಾರೀಕಿಗೆ ಈ ಜಾಗದ ರಕ್ತೇಶ್ವರಿನ ಬಾರಿ ಗೌಜಿಡ್ ಆ ಒಂಜಿ ನೇಮೋತ್ಸವ ನಡೆಪೆರುಂಡು ಅಂಜನೆ ಅಂಜಾದ ಮಾತ ಭಕ್ತಾದಿಲು ಹೆಚ್ಚಿನ ಸಂಖ್ಯೆಗೆ ಬತ್ತದ ಆ ರಕ್ತೇಶ್ವರನ ಗಂಧ ಪ್ರಸಾದನ್ನು ಸ್ವೀಕಾರ ಮಲ್ಪೋಡು ಈ ಮೂಲಕ ಮಾತಿರಲ ಮಂದಿರದ ನಾರಾಯಣ ಗುರುಕುಲ ಅಂಜನೆ ರಕ್ತೇಶ್ವರಿ ಅಂಜನೆ ಮಾತ ಪರಿವಾರ ದೇವರು ದೈವರು ಮಾತಿರಲ ಆಶೀರ್ವಾದ ಕೊರಡು ಅಂದು ಪಂಡು ಕೇಳೊಂದು
ಮಾತೆರಲು ನೆಟ್ಟು ಭಾಗವಹಿಸೋಣ ಅವಕಾಶ ತಿಕ್ಕಾಡು ಪಣದು ಯಾನು ಪ್ರಾರ್ಥನೆ ಮತ್ತೊಂದು ಏನೊಂದೆರಡು ಪಾತ್ರ ಮುಗಿಪಿ. ಶಿರಡಿ ಶ್ರೀ ಸಾಯಿಬಾಬಾ ಮಂದಿರ ಮಾಡೂರು ಮತ್ತು ಈ ಪುಣ್ಯ ಜಾಗದ ನೆಟ್ಟು ಸುಮಾರು ಒಂಜಿ 7 ವರ್ಷದ ಪಿರಪ್ಪು ಸ್ಥಾಪನೆ ನೆಂಚಿನ ಈ ಸಾಯಿ ಮಂದಿರ ವರ್ಷಂ ಪ್ರತಿ ಮುಲ್ತ ಒಂಜಿ ಸಾಯಿ ಮಂದಿರದ ಪೂಜೆ ಅಂಚೆನೆ ಗುಲಿಗೆ ದೈವಗಳ ಪರಿವಾರ ದೈವಗಳ ನೇಮೋತ್ಸವ ರಕ್ತೇಶ್ವರಿ ನೇಮೋತ್ಸವ ನಡಪೊಂದುಂಡು. ಅಂಚನೆ ಈ ವರ್ಷ 7ನೇ ವರ್ಷ ಬಾರಿ ಒಂಜಿ ವಿಜೃಂಭಣೆ ನಡಪೆರಂಡು. ದಯಪಂಡ ಒಂಜಿ 2 ವರ್ಷ ಕೊರೋನಾ ಆದ್ರ ಒಂದು ಸ್ಥಗಿತ ಆದಿತ್ಯ ನಡಾದ್ರ 7ನೇ ವರ್ಷ ಈ ಸರಿ ಇಂತ ಗೌಜಿ ನಡಪುನ ಅಟ್ಟನೆ ಮಂದಿರು ಅಂಚೆ ಅದು ಮಾತಾ ಹಿರಿಯ ಟ್ರಸ್ಟ್ ನಕಲ ಮುಲ್ಪ ಮಾತಲ್ಲಿರು ನಮ್ಮ ಹಿಂದುಳಿದ ಆಯೋಗದ ಕರ್ನಾಟಕ ಸರ್ಕಾರದ ಸದಸ್ಯರಾಯನಂಚಿನ KT ಸುವರ್ಣ ಉಳ್ಳೇರು ಅಂಚನೆ ಶ್ರೀಕೃಷ್ಣ ಶಿವಕೃಪ ಕುಂಜತ್ತೂರು ಮೇರಲ್ ಉಳ್ಳೇರು AJ ಶೇಖರ್ ಉಳ್ಳೇರು ಉಮಾಮಹೇಶ್ವರ ಆಡಳಿತ ಟ್ರಸ್ಟಿ ಅಂಚನೆ ಮುಲ್ತ ಟ್ರಸ್ಟಿ ಆದುಳ್ಳೇರು ಅಂಚನೆ ನಮ್ಮ ಆಡಳಿತ ಮುಕ್ತೇಶ್ವರ ಆಯನಂಚಿನ ಸಾಯಿ ಮಂದಿರದ KP ಸುರೇಶರು ಅಂಚನೆ ನವೀನನ್ನೇ ನಮ್ಮ ಪಂಚಾಯತ್ ಪಟ್ಟಣದ ಸದಸ್ಯರಾಯನ ನವೀನ ಉಳ್ಳೇರು ಅಂಚೆ ನಮ್ಮ ರವಿ ಕೊಂಡಾಣ ಆರು ಯುವ ಘಟಕದ ಅಧ್ಯಕ್ಷರ್ಲಂದು ಅಂಚನೆ ಹಿರಿಯಕಲು ಮಾತುಳ್ಳೇರು. ಬಹುಶಃ ಈ 9 ತಾರೀಕು 11 ತಾರೀಕು ಮುಡ 9 ತಾರೀಕು ಮುಲ್ಪ ಸೇವೆ ಆಯ್ದು 10 ತಾರೀಕು ನಮ್ಮ ಪಲ್ಲಕ್ಕಿ ಉತ್ಸವ ರಂಗಪೂಜೆ ಬಾರಿ ಗೌಜಿದ ರಂಗಪೂಜೆ ನಡಪೆರಂಡು ನೆಕ್ಕಲ ಸಾರ್ವಜನಿಕರು ಮಾತೇರಲ ಬದದು ಈ ಪುಣ್ಯ ನೆಟ್ಟು ಸೇರೋಡು ಒಂದು ವಿನಂತಿ ಬಂದೊಂದು ಮಾತೇರಲ ಸೊಲ್ಮೆ. ಹರಿ ಓಂ. ನಮ್ಮ ಸಾಯಿ ಮಂದಿರದ 7ನೇ ವಾರ್ಷಿಕೋತ್ಸವದ ಪರವಾದ ಪೂರ ನಮ್ಮ ಟ್ರಸ್ಟಿನ ಪೂರ ನಮ್ಮ ಸೇರಿದ ಅಂಚ ನಮ್ಮ ಹಿರಿಯರಾಯನ ನಮ್ಮ ಪೂರ ಹಿರಿಯರ ಮಾರ್ಗದರ್ಶಕರಾಯನ ಶ್ರೀ KT ಸುವರ್ಣರುಳ್ಳೇರು ಅಂಚನೆ ಶಿವಕೃಪ ಕುಂಜತ್ತೂರು ಧಾರ್ಮಿಕದ ಎನ್ನ ಗುರು ಆರು ಸತೀಶ್ ಕರ್ಕೆರ ಟ್ರಸ್ಟಿ AJ ಶೇಖರನ್ನೇ ಆಡಳಿತ ಮುಕ್ತೇಶ್ವರ ಉಮಾಮಹೇಶ್ವರ ದೇವಸ್ಥಾನದ ಅಂಚನೆ ಅಂಗ್ಲೇನು ಪೂರ ದಿವೊಂದು ಈ ಮಂದಿರವನ್ನು ಪುರ್ಲು ನಡಪ ಒಂದು ಪೋಂದು ಎಂಗ್ಲಿಗೆ ಒಂದು ಮಸ್ತ್ ಖುಷಿದ ವಿಷಯ ಬಂಡ ಮುಲ್ಪ ಧಾರ್ಮಿಕನೇ ಅತ್ತು ಸಾಮಾಜಿಕವಾದ ದಾದ ಮಾತು ಎಂಗ್ಲಿಗೆ ಮುಲ್ಪ ಈ ಸಮಾಜಕ್ಕೆ ಹೆಲ್ಪ್ ಮಲ್ಪಡ ಬಂದು ಆಸೆ ಉಂಡ ಇನ್ನು ಪೂರ ಹಿಂಗೆ ಸಹಕಾರ ಕೊರೊಂದುಲ್ಲೇರು ಅಂಚೆ ಈ ಬಂಗದ ಪೊರ್ತುಗಳ ಅಕ್ಲ ಪರಂದಾಯನು ಒಂದು 3 ಜಿಲ್ಲೆ ರೆಡಿ ಆವೊಂದುಂಡುತ್ತೆ ಅಕ್ಲೇನು ಪೂರ ದೀದು ಆ ಅಕ್ಕನ ಕೈಟು ಉಪ್ಪಿಸೌಡು ಸಮಾಜ ಉಪ್ಪಿಸೌಡು ಆ ಪಾಪದಾಗಲಿ ಉಪ್ಪಿಸೌಡು ಬಂದು ನಿಂಗೆ ಆಸೆ ಉಂಡಿಲ್ಲ ಆ ಆಸೆಗೆ ಅಕ್ಲು ಪೂರ ಇಂಕ ಬೆರಿಸಾಯದು ಉಳ್ಳೇರು ಪೂರ ವಿಷಯ ಉಡ್ಲ ಅಂಚೆ ಎಲ್ಲ ಕಾರ್ಯಕ್ರಮ ಪೂರ ಎಲ್ಲ ಬರ್ತದೆ ಎಡ್ಡ ರೀತಿ ನಡಪಾದ ಕೊಡೋದು ಪ್ರಾರ್ಥನೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಕರಿನ 2015 ಸ್ಥಾಪನೆ ನಂಚಿನ ಶಿರಡಿ ಶ್ರೀ ಸಾಯಿಬಾಬಾ ಗುರುಕುಲ್ನ ಈ ಒಂಜಿ ಮಂದಿರಡು ಅನೇಕ ಧಾರ್ಮಿಕ ಸಾಮಾಜಿಕ ಚಟುವಟಿಕೆಗಳು ನಡತೊಂದು ಬರ್ತನ್ನು ಐದ ಮಗರನೇ ವರ್ಷ ನಾಗದೇವರನ ಅಂಚನೆ ಗುಲಿಗ ದೇವರನೆಲ್ಲ ಮುಲ್ಪ ಪ್ರತಿಷ್ಠೆ ಅಂಡ್ ಬಾರಿ ವಿಜೃಂಭಣೆಡು ಕೋಲೋತ್ಸವ ಅಂಚನೆ ತಂಬಿಲ ಸೇವೆ ನಡತನ್ನು 5 ಬಕ್ಕದ ವರ್ಷ ಪ್ರಶ್ನಾ ಚಿಂತನದ ಮೂಲಕ ತಿರಿಲಕ್ಕನೆ ಈ ಒಂಜಿ ಸಾನ್ನಿಧ್ಯೋಡು ರಕ್ತೇಶ್ವರಿ ಅಪ್ಪನ ಒಂಜಿ ಸಾನ್ನಿಧ್ಯ ಉಂಡು ಅಂಚನೆ ಗಣಪತಿ ದೇವರನೆಲ್ಲ ಒಂಜಿ ಸಾನ್ನಿಧ್ಯ ಉಂಡು ಪನ್ಪಿನ ಒಂಜಿ ದೃಷ್ಟಿಡು ಆ ಒಂಜಿ ಪೊರ್ಲುದ ರಡ್ಡು ಮಾ ಗಣಪತಿ ದೇವರು ಅಂಚನೆ ರಕ್ತೇಶ್ವರಿ ದೇವರನೆಲ್ಲ ಒಂಜಿ ಗುಡಿನ ಮುಲ್ಪ ಸ್ಥಾಪನೆ ಮಂತಿ ಪೆಟ್ಟಿಗೆ ಅಪ್ಪೆಗೊಂಜಿ ಪೊರ್ಲುದ ಉತ್ಸವ ಕೊರಡು ಪನ್ಪಿನ ಒಂಜಿ ಚಿಂತನೆ ಇತ್ತನು. ಕೊರೋನಾ ಮಹಾಮಾರಿದವರ ಆ ಒಂಜಿ ಉತ್ಸವನ 2 ವರ್ಷಡು ಕೊರಿಯರ ವಿಳಂಬಾಂಡು ಅವೇ ರೀತಿ ಈ ವರ್ಷ 7ನೇ ವರ್ಷದ ಪ್ರಯುಕ್ತ ಬಾರಿ ವಿಜೃಂಭಣೆ ಮನ್ಪುನ ಒಂಜಿ ಉದ್ದೇಶದಿ ಒಂದ ಆ ಪ್ರಕಾರ ಎಲ್ಲಂಜಿ ಬರ್ಪಿನ 3ನೇ ತಾರೀಕಿದ್ದು ಶುರುವಾಯಿನ ಈ ಒಂಜಿ ಕಾರ್ಯಕ್ರಮ 11 ತಾರೀಕು ಮುಟ್ಟ ಬಾರಿ ವಿಜೃಂಭಣೆ ನಡಪೆರುಂಡು. 3 ತಾರೀಕಿಡ್ದು ಬಯ್ಯ 6 ಗಂಟೆ ಹಿಡ್ದು 8 ಗಂಟೆ ಮುಟ್ಟ ಕುಣಿತ ಭಜನೆ ಬೆತೆ ಬೆತೆ ತಂಡೋಡ್ದು ಈ ಒಂಜಿ ಕ್ಷೇತ್ರ ನಡಪೆರುಂಡು. 3 ತಾರೀಕು ಹಿಡ್ದು 9 ತಾರೀಕು ಮುಟ್ಟ ಕುಣಿತ ಭಜನೆ ಅದು 9 ತಾರೀಕು ದಾನಿ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಭಜನಾ ಸಂಕೀರ್ತನೆ ಉಂಡು. ಅವೇ ಪ್ರಕಾರ ರಂಗಪೂಜೆ ಉಂಡು ಗಣಪತಿ ದೇವರಿಗೆ. ಮನದಾನಿ ಐತಾರದಾನಿ ರಾಮ ತಾರಕ ಜಪ ಯಜ್ಞ ನಡಪೆರುಂಡು. ಅವೇ ರೀತಿ ಬಾಬನ ವರ್ಷಂ ಪ್ರತಿದಲಕನೆ ಪಲ್ಲಕ್ಕಿ ಸೇವೆ ನಡಪೆರುಂಡು. ಅವೇ 5 ಬಕ್ಕ ಸಾಯಿಬಾಬಾರವರಿಗೆ ರಂಗಪೂಜೆ ನಡಪೆರುಂಡು. ಬಕ್ಕ ಮಾ ಅನ್ನ ಸಂತರ್ಪಣೆ ನಡಪೆರುಂಡು. ಮನದಾನಿ ಸೋಮವಾರದಾನಿ ನಾಗದೇವಿಗೆ ಅಶ್ಲೇಷ ಪೂಜೆ ಅಂಚಿನಿ ಬಯ್ಯಾಗ ರಕ್ತೇಶ್ವರಿ ಅಪ್ಪಿಗೆ ಅಂಚಿನಿ ಗುಳಿಗೆ ದೈವಗೂ ಭಾರಿ ವಿಜೃಂಭಣೆಯ ನೇಮೋತ್ಸವ ನಡಪೆರುಂಡು ಈ ಕ್ಷೇತ್ರಡು. ಪ್ರತಿ ಗುರುವಾರದಂಚೆನೆ ಈ ಕ್ಷೇತ್ರ ನಮ್ಮ ಅನ್ನದಾನಲ ಅಂಚನೆ ಭಜನಾ ಸಂಕೀರ್ತನೆ ಧಾರ್ಮಿಕ ಸಾಮಾಜಿಕ ಮಾತ ಸೇವೆಲ್ಲ ಈತುಮುಟ್ಟ ದೇವರ ದಯಟು ನಡಪ ಒಂದು ಬರ್ತ ನಿಕಲ ಪೂರ
ಸಾಕಾರಡು ನನ್ನ ದುಂಬುಗ್ಲ ಇಂಚಿನೊಂಜಿ ಸೇವೆ ಮನ್ಪುನಂಚಿನ ಯೋಗ ಭಾಗ್ಯ ದೇವರು ಕರುಣಿಸಾವಡು ನಿಕುಲು ಈ ಒಂಜಿ ಕಾರ್ಯಕ್ರಮಡು ಮಾತೆಲ್ಲ ಹೆಚ್ಚಿನ ಸಂಖ್ಯೆಡ್ ಭಾಗವಹಿಸೋದು ತನು ಮನ ದನಡು ಸಾಕಾರ ಮಲ್ಪೋಡು ಬಂದು ಕ್ಷೇತ್ರದ ಪರವಾದ ವಿನಂತಿ ಮಂತೊಂದು.